ಪಿಲಿಗೊಬ್ಬು ಸಮಿತಿಯ ಪ್ರಮುಖ ಸಾರಥ್ಯವನ್ನು ವಹಿಸಿಕೊಂಡಿರುವಂತಹ ಸಹಜ್ರೈಯವರು ನೇರ ಸಂಪರ್ಕದಲ್ಲಿದ್ದಾರೆ. ಒಂದಷ್ಟು ಅವರ ಬಳಿ ಮಾತನಾಡೋಣ. ಸರ್ ನಮಸ್ತೆ. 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 ಎಂಚೊಲ್ಲರು? ಆರಾಮ ಆರಾಮ. ಪಿಲಿಗೊಬ್ಬದ ಆಯೋಜನೆ ಬಾರಿ ಬಿಸಿ ಇಲ್ಲರು ಎಂಕ್ಲೆಗಳ ತೆಕೊಂಡಿದ್ದಾರೆ ನನ್ನದು ಒಂಜು ವಾರ ಇಪ್ಪು ಕಾರ್ಯಕ್ರಮ ಅಂದ ಒಂಜಾದ ಇರ್ನ ತರೆಟ್ ಆಯ್ನಾತ್ ಐನವೇ ಇಪ್ಪು. ಓಕೆ ಎಂಗ್ಲ ವೀಕ್ಷಕರಿಗೆ ಒಂಜಾತ ತಿರುಪತಿ ಕೊರಪುಂಡ ವಾರೀತಿಡಿ ಸಿದ್ಧತೆ ಅವನು ಉಮೇಶ್ ನಾಯ್ಕರ ಪಾತೆರೀರು ಈರ್ ಪನ್ಪುಂಡ ವಾರೀತಿಡಿ ಸಿದ್ಧತೆ ಅವನು ಸಜಾಣ ಸಿದ್ಧತೆ ಚಪ್ಪರ ಮುಹೂರ್ತ ಮತ್ತೆ ಮೂರನೇ ಆತಡೆ ಅಲ್ಪದ ಕೆಲಸ ಕಾರ್ಯ ಮತ್ತೆ ಅವೊಂದು ಉಂಟಿತ್ತೆ. ಓಕೆ ಒಟ್ಟು 5 ತಾರೀಕಿಗೆ ಬೈಯಾಗೆ ಫುಡ್ ಫೆಸ್ಟ್ ಉದ್ಘಾಟನೆ ಆಯ್ತು. 5 ತಾರೀಕಿಗೆ 5 ತಾರೀಕು ಪಿಲಿಗೊಬ್ಬದ ಕಾರ್ಯಕ್ರಮ ನಡಪೇರುಂಟು. ಜಾತ್ ಫುಡ್ ಫೆಸ್ಟ್ ಎಲ್ಲ ಪಿಲಿಗೊಬ್ಬಲ ಕನ್ನಡ ಸೀಸನ್ ಒಂಜಿಡ್ ಮಾತ ಮಾಲಿಂಗೇಶ್ವರ ದೇವರ ಆಶೀರ್ವಾದ ಮಾತ ಜನಕ್ಕೆ ಆಶೀರ್ವಾದ ಸಾರಿ ಫುಡ್ ಎಡ್ಡೆ ರೀತಿ ಆತಂಡು ಎಡ್ಡೆ ಸಂಖ್ಯೆ ಸಾವಿರಾರು ಸಂಖ್ಯೆ ಜನ ಸೇರ್ತೀರಿ. ಈ ಸಲ ಜನ ಮಾತಿನ ಆಶೀರ್ವಾದ ಮಾತ ಆ ಕಾರ್ಯಕ್ರಮ ಬರ್ನ ಮುಖಾಂತರ ಆ ಕಾರ್ಯಕ್ರಮ ಯಶಸ್ವಿ ಮಾಡ್ಕೊಡೋದು ಎನ್ಕೆ ಅನ್ನೋದನ್ನ. ಸರ್ ಈ ಸಾಂಪ್ರದಾಯಿಕ ನೃತ್ಯ ಬೊಕ ತಂಡ ತುಳುನಾಡದ ಒಂದು ವಿಶೇಷ ಕಲೆ ಹುಲಿವೇಷ ಇರು ನೆನ್ನ ಮಾತ್ರ ದೀಜಾರ ಐತೊಟ್ಟಿಗೆ ಫುಡ್ ಫೆಸ್ಟ್ ಎಲ್ಲ ದಿಯಾರ ಈ ಕಾನ್ಸೆಪ್ಟ್ ದಾಯ ಬತ್ತ ನೀರೆಗಂದು ಕಾನ್ಸೆಪ್ಟ್ ಇದಕ್ಕೆ ಪ್ರಥಮವಾದ ಪಿಲಿಗೊಬ್ಬದ ಬಗ್ಗೆ ಮಾತ್ರ ಇಂಕ್ಲೆ ಕಾನ್ಸೆಪ್ಟ್ ಇತ್ತು. ಒಂಜಾತ್ ಕನ್ನಡ ಉಂದುದು ಒಂಜಿ ಚರ್ಚೆ ಬಂದಾಗ ದೇವರನ್ನ ಒಂಜಿ ಆಶೀರ್ವಾದ ಅಲ್ಪ ಯೋಚನೆ ಬರ್ತದೆ. ಇಂಚಾವು ಒಂಜಿ ಯೋಚನೆ ಬರ್ತದೆ. ಅದಕ್ಕೆ ಅವೇ ತಕ್ಷಣ ನಿರ್ಧಾರ ಗೆತ್ತೊಂಡು ಮನ್ಪುಂಡೆ ಅಂತ ಬಂದದ್ದು ಎಡ್ಡೆ ಸ್ಪಂದನೆ ದಿಕ್ಕಂಡು ಬೇತೆ ಬೇತೆ ಜಿಲ್ಲೆದ ಬೇತೆ ಬೇತೆ ಸ್ಟಾಲ್ ಪಾಟ್ನಲ್ಲಿ ಸ್ಪಂದನೆ ದಿಕ್ಕಂಡು ಒಂಜಾತ ಒಂಜಿ ಪಿಲಿಗೊಬ್ಬ ದೊಡ್ಡ ಒಂಜಿ ಫುಡ್ ಫೆಸ್ಟ್ ಅವು ಐದು ಜನಕ್ಲ ಇನ್ನು ಸ್ವೀಕಾರ ಮಾಡ್ತೀರಿ ಎಡ್ಡೆ ರೀತಿಲಿ ಆ ಕಾರ್ಯಕ್ರಮ ದೊಡ್ಡಗಳ ಬೇತೆ ಬೇತೆ ಐಟಮ್ ಫುಡ್ ತಿನ್ನಾಗ ಒಂಜಾತ ಜಾತ್ರೆದ ವಾತಾವರಣ ಬರ್ಕೊಂಡು ಮಾಡ್ಕೊಂಡು ಅಂಜಿ ಈತ ಮಲ್ಲ ಒಂಜಿ ಕಾರ್ಯಕ್ರಮ ಆಯೋಜನೆ ಮಲ್ಪೊಂಡ ಇರ್ನ ಬೆರಿ ಸಾಯಗು ಇರ್ನ ಬೆರಿದ ಸಾಯೋದೊಟ್ಟಿಗೆ ಮಲ್ಲ ಒಂಜಿ ಟೀಮಲ ಒಂಜಿ ಕಾರ್ಯನಿರ್ವಹಣೆ ಮಲ್ತೊಂದುಂಡು. ಇನ್ನು ಎಂಚ ಸಂಘಟನೆ ಮಲ್ತೊಂದುಲ್ಲಾರು ಸಾಜರೇಕಳೆ ವಿಜಯ ಸಾಂಬಟ್ ಸಂಸ್ಥೆ 2019 ಎಂಕ್ಲ 15 ಜನ ಒಂಜಿ ಸೇರ್ದು ಒಂಜಿ ದಾಯ ಒಂಜಿ ಸಾಮಾಜಿಕ ಸೇವೆ ಮಾಡ್ಕೊಂಡು ಒಂಜಿ ಸಮಾಜ ಸೇವೆ ಮಾಡ್ಕೊಂಡು ದಾಯ ಒಂಜಿ ಯೋಚನೆ ಮಾಡ್ತಿದ್ದ. ಆ ಸಂದರ್ಭದಲ್ಲಿ ಕೋವಿಡ್ ಹಚ್ಚಿನ ಒಂಜಿ ಕೋವಿಡ್ ನಿರ್ಮಾಣ ಅಂದ್ರೆ ಆ ಸಂದರ್ಭ ನಮ್ಮ ಒಂಜಾತ ಒಂಜಿ 3,000 ಕುಟುಂಬ ಮುಖಾಂತರ ಆ ಒಂದು ಸಮಾಜ ಸೇವೆ ಮುಖಾಂತರ ಪ್ರಾರಂಭ ಮಾಡ್ತ ಸಂಸ್ಥೆಯಲ್ಲಿ ಅವೆರ್ದು ಬುಕ್ಕ ಒಂಜಾತ್ ಸಮಾಜ ಸೇವೆ ತೊಟ್ಟು ಒಂಜಿ ಪುತ್ತೂರು ಒಂಜಿ ಪ್ರಧಾನ ಒಂಜಿ ಹೊಸ ಕಾರ್ಯಕ್ರಮ ಅನ್ಕೊಡು ಒಂಜಾತ್ ಪುತ್ತೂರದ ಜನಕ್ಕೆ ಒಟ್ಟು ಸೇರ್ಸೋಡು ಸಾಂಸ್ಕೃತಿಕ ವೇದಿಕೆ ಕೊರೋಡು ಐಕೆ ಎಂಕ್ಲೆ ಪಿಲಿಗೊಬ್ಬನ ಆಯ್ಕೆ ಮಾಡ್ತಾರೆ. ಪಿಲಿಗೊಬ್ಬದ ಆಯ್ ಬಂಡ ನಮ್ಮ ಒಂಜಿ ಧಾರ್ಮಿಕ ಹಿನ್ನೆಲೆ ಇಪ್ಪನಂಚಿನ ಒಂಜಿ ಪಿಲಿವೇಷ ಬಂಡ ನಮಕ್ ನವರಾತ್ರಿ ಸಂದರ್ಭಡು ಒಂಜಾತ್ ಒಂಜಿ ಕಾರ್ಯಕ್ರಮ ಮಾಡ್ಕೊಡಿ ಬಂದು ಒಂಜಿ ಯೋಚನೆ ಮಾಡ್ತೊತ್ತು ಒಂಜಿ ಪುತ್ತೂರದಲ್ಲಿ ಒಂಜಿ ಒಟ್ಟು ಸೇರಿಸೋಡಿ ಬಂದು ಯೋಚನೆ ಮಾಡ್ತದೆ ಅಂಚನ. ಎಸ್ ಓಕೆ ಓಕೆ ಏತು ಆಹಾರ ಮೇಳ ಬರ್ಪುಂಡು ಸರ್ ಈ ಸರ್ತಿ? ಹಲೋ ಆಹಾರ ಮೇಳ ಏತುಂಡು ಒಂದು ಆಹಾರ ಮೇಳ ಒಂಜಾತ್ ಐವೇರ್ದು ಮಿತ್ ಎನ್ಕ್ವೈರಿ ವೈದ್ಯುಂಡು ಬಂದ ಉಮೇಶ್ ನಾಯ್ಕರಿದ್ದ ಬಗ್ಗೆ ಪಾತಿರುತ್ತೆ ಅಂತ ಹೇಳಿ ಪದಿಪ್ಪೇರು 75 ಸ್ಟಾಲ್ಗೆ ಬೇಡಿಕೆಯಲ್ಲಿ ಬೈದ ಐದು ನಮಗೆ 5 ಸ್ಟಾಲ್ಗೆ ಸೀಮಿತ ಮಾಡ್ತದ. ಓಕೆ ಅವಡ್ ಸರ್ ಕಾರ್ಯಕ್ರಮ ಬಾರಿ ಪೊರ್ಲ ನಡಪಡನೆ ಇಂಕ್ಲಮಲ ಆಶಯ. ಥ್ಯಾಂಕ್ ಯು ಸರ್. ಥ್ಯಾಂಕ್ ಯು. ನನ್ನ ಆಯ್ಕೆ ಆಶೀರ್ವಾದ. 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 ಜನಸಾಮಾನ್ಯರ ನಂಬಿಕೆಯ ಪ್ರತಿಬಿಂಬ ಉಳಿತಾಯ ಯೋಜನೆಯೊಂದಿಗೆ ಅದೃಷ್ಟದ ಭರವಸೆ. ಹಿಂದೆ ನಿಮ್ಮ ಹೆಸರನ್ನ ನೋಂದಾಯಿಸಿಕೊಳ್ಳಿ. ಸುದ್ದಿ ಚಾನಲ್ ಕ್ಷಣ ಕ್ಷಣದ ಸುದ್ದಿಗಾಗಿ